ಅವರವರು ಇಲ್ಲಾಡ್ಲ ಮುಲ್ಪಡ್ಯಾನ ಮುಲ್ಪ ಕುಲ್ಲುದಿತ್ತಲ್ಲ ಕುಲ್ಲಾಡಿದಂಡಲ್ಲ ಕನಾರೆ ಉಂಡತ ಟಿ ವಿ ಆದಿತ್ತಿನ ಆಫ್ ಮಾಡ್ತದೆ ಒಂದು ಲಕ್ಕ ಒಂದು ಪೋದು ಉಲಾಯಿ ಪೋನಾಕ ಕೋಣೆಗೆ ಯಾನ್ ದಾಯಿಗೆ ಬೈದ ನಾಲ್ಕು ಮಂಡಿಗೆ ಬೋಪುನ ಹೆಚ್ಚಿ ಎಂಕ್ಲೆಗೆ ಬಂದ ಅಪ್ಪೆಮ್ಮೆ ಮಲ್ತದಿಲ್ಲದ ಅಲ್ಲ ಹಚ್ಚಿ ಎನ್ನ ಅಮ್ಮೇರ ಗೋರಿಗುಡ್ಡೆಡ್ ಒಂಜಿ ಜಾಗೆ ತನಗೆ ಅವು ಜಾಗೆಯನ್ನು ಮಾರ್ದು ಒಂಜಿ ಕಾವಲಿನ ಉರ್ದುದ ದೋಸೆ ಮಾಡ್ಕೊಂಡು ಕಾವಲಿನ ಒಂಜಿ ಕಾವಲಿ ತಡ್ಕಲ್ಲ ಪತ್ತೊಂದು ಐದರಿಗೆ ಆ ಕಲಾವಿದರು ಬೋರ್ಡು ಅದನ್ನು ಆ ಕಲಾವಿದರಲ್ಲಿ ಸ್ಕ್ರೀನ್ ಇಟ್ಟು ತೂಳು ಪಂಪಿನ ಜನಕ್ಕೆಲ್ಲ ಆಶೆ ಉಂಡದೆ ಅವು ಆ ಕಲಾವಿದರ ಕೊರ್ಪಿನ ಗೌರವ ಶಬಾಷ್ ಬಾರಿಸೋದ ಪ್ಲಾನ್ ಮಾಡ್ತಾರತ್ತೆ ರಂಗಭೂಮಿ ಬದುಕು ಎಂಕಿ ಎಲ್ಲ ಉಸಿರೆ ಬೊಡೆದಿಗೆ ಪೋಡಿದ ಅಪ್ಪೆಮ್ಮನ್ ತಕ್ಕದು ಪೋಪಿನ ಜೋಕುಲು ಏರಗ್ಲ ಪುಟ್ಟಾರೆ ಬಲ್ಲಿ ವಾ ಅಪ್ಪೆಮ್ಮಗ್ಲ ಪುಟ್ಟಾರೆ ಬಲ್ಲಿ ಒಂಜಿ ವೇಳೆ ಹುಟ್ಟುನು ದಾಟ ಅಚ್ಚಿನ ಅಪ್ಪೆಮ್ಮೆ ಐದು ದುಂಬಿ ಸಯ್ಯೋಡಪ್ಪ ಸರ್ ಇಂಚನೆ ಪಾತಿರೊಂದು ನೆಂಗೊಂಜಿ ಗೇನುಗೆ ಅಂತ ಆಯ್ನ ಪ್ರಶ್ನೆ ದಾದ ಪನ್ನಾಗ ಸರ್ ಇತ್ತೆ ಈ ತುಳು ಸಿನಿಮಾ ರಂಗ ಪೋನು ಬಾರಿ ಸ್ಪೀಡ್ ಪೋನು 25 ಸಿನಿಮಾ ಒಂದು ಬರ್ತದೆ ಒಂಜಿ ಕಾಲಾಗ 10 ವರ್ಷ ಒಂಜಿ ಸಿನಿಮಾ ಬರೋಂತಿನ್ನಲ್ ಪರ್ದು ವರ್ಷಕ್ಕೆ 10 ಸಿನಿಮಾ ರಿಲೀಸ್ ಆಪುನ ಮುಟ್ಟ ಬೈದನು ನಿಖಲ್ನೇ ರಂಗಭೂಮಿ ತಂಡ ರೀತಿನಂಚಿನ ಕಲಾವಿದಿರ್ ನೆಟ್ ಒಂಜಿ 4-5 ಕಲಾವಿದಿರ್ ಮಕ್ಕಳು ಇನಿಗೆ ಒಂಚೂರು ಉತ್ತಂಗದ ಸಹ ನಡುಲಿ ಸಿನಿಮಾ ರಂಗ ಪನ್ವೆಂಡಿಗೆ ಯಾಕನ ಪುದರ್ ಇರು ತೂವಂದುಲ್ಲ ಫಸ್ಟ್ ಯಾಕನ ಬುದ್ಧರ ದೆಪ್ಪುವಿರ ಅಪ್ಪುಲು ಇಜ್ಜೆರ ಪನ್ಕೊಂಡು ಡಿಮಾಂಡ್ ಕ್ರಿಯೇಟ್ ಆತನ ಒಂದು ಏತು ಖುಷಿ ಸರ್ ಒಂಜಿ ಕಲಾವಿದೆ ಸಿನಿಮಾಗಾಯ ಬೋರ್ಡ್ ಪನ್ಕೊಂಡು ಜನಪುಲು ಕೇಂದ್ರ ದೆತ್ತವನು ನಂಚಿನ ಅವು ಮಲ್ಲ ಖುಷಿ ಅವು ಮಲ್ಲ ಸಂತೋಷದನೇ ವಿಷಯ ಆ ಕಲಾವಿದರು ಬೋರ್ಡು ಅದನ್ನು ಆ ಕಲಾವಿದರಿಂದ ಸ್ಕ್ರೀನ್ ಇಟ್ಟು ತೂಳು ಪಂಪಿನ ಜನಕ್ಕೆಲ್ಲ ಆಶೆ ಉಂಡತೆ ಅವು ಆ ಕಲಾವಿದರ ಕೊರ್ಪಿನ ಗೌರವ ಅಂಚಿನನೇ ಆ ಕಲಾವಿದೆ ಅಂಚನೆ ಉರ್ಲಿ ಬಂದ ಆಯನ ಆ ಎತ್ತರದ ಸಾನುಗ ಕನ್ನತ ಉಂಟವನೇ ಅಭಿಮಾನಿಲು ಅಕ್ಲಿಗೆ ತಕ್ಕ ನಮ್ಮ ಎಲ್ಲ ನಡಪೊಡ್ಬೇಕ ಆತ ಈತ ಇವ್ಲೇರು ಅಕ್ಲ ಪುದಾರ್ ಪಣ್ಣಂಡ ಅವೇ ಅಕ್ಲ ಪುದಾರ್ ಪಂಡಿ ಪೆಟ್ಟಿಗೆ ಜನಕುಲು ಲಕ್ಕದಂತೀರ ನವೀನ್ ತಡಿಲೋಡ ಭೋಜರಾಜ್ ವಾಮಂಜು ಸಾಯಿ ಕೃಷ್ಣ ಕಾಪಿ ಕಾರ್ಡ್ ಅರ್ಜುನ್ ಕಾಪಿ ಕಾರ್ಡ್ ಅಕ್ಲ ಪುದಾರ್ ಪಂಡಿ ಪೆಟ್ಟಿಗೆ ಹೊರ ಲಕ್ಕದಂತದ್ದು ಕ್ಲಾಪ್ ಪಾಡ್ವೇರು ಐತಾತ ಮಲ್ಲ ಸೌಭಾಗ್ಯ ನಂಗೆ ಅವು ತೂಪಿನೇ ಒಂಜಿ ಪೊರ್ಲು ಅವು ಕೇನುನ ಆ ಸಂತೋಷ ಅವು ನಂಗೆ ಹೆಮ್ಮೆ ಇಡೀ ತುಳು ಚಿತ್ರರಂಗಡೆ ಅವಡೆ ತುಳುನಾಡೆ ತುಳು ಚಿತ್ರರಂಗಡೆ ತುಳು ಅಭಿಮಾನಿಗಳಿಗೆ ಅವೇ ಒಂಜಿ ಹೆಮ್ಮೆ ಬಾರಿ ಮಲ್ಲ ಖಂಡಿತ ಸಾಧಾರಣ ಹೆಚ್ಚಿನ ಫಿಲ್ಮ್ ಲೇಡ್ ಮಾತ ಈರು ಈ 4 ಕಲಾವಿದರು 5 ಕಲಾವಿದರು ನಮಗೆ ದಾದ ಪನ್ಪಾರ್ ಸರ್ ಇರ್ನ ಒಪಿನಿಯನ್ ಈರು ತು ಇಲ್ಲಕ್ಕ ಕಾಪಿ ಕಾರ್ಡ್ ಸರ್ ಅವೊಂಜಿ ಎಂಚಿನ ಪನ್ಪೇರತಿ ವಿಶ್ವವಿದ್ಯಾಲಯ ವಿಶ್ವವಿದ್ಯಾಲಯ ಬಂಡ ಆಲ್ರೌಂಡರ್ ಮಾತಲ ಪ್ರತಿ ಒಂಜಿಲ ಕಲಾವಿದೆ ಆದವಡು ಪ್ರತಿ ಒಂಜಿಲ ಐಡ್ಲ ಮಿತ್ತು ಅರ್ನ ವ್ಯಕ್ತಿತ್ವ ಅರ್ನ ನಡತನ ರೀತಿ ಆ ವ್ಯಕ್ತಿತ್ವ ಅರಿನ ಮಿತ್ತಿಕನ ಅಂಚಾದೇರಿಗೆ ಡಾಕ್ಟರೇಟ್ ತಿಕ್ಕಿನ ಅರ್ನ ಬಗ್ಗೆ ಪೊಕ್ಕಡೆ ಯಾನ್ ಪನೋಡು ತಂಡೊಡುಲ್ಲೆ ರಂಚಾದ ಪುಗಾರು ಏರು ಬೇಲ್ಕುಲು ಇಚ್ಚಿ ಅರೇನು ತೂತಿನ ರೀತಿ ಎಂಕುಲು ಅರ್ನ ಅವು ಅಲ್ಪನೆ ಉಲ್ಲೆ ದಾಲ ಪಂದ್ರನೇ ಇಚ್ಚಿ ಅರ್ನ ಆ ಸ್ಥಾನಗಾರ ಸೀಮಿತ ಆ ಅಡ್ಡೆಗೆ ಸೀಮಿತ ನವೀನ್ ಪಾಟೀಲ್ ಆ ಬೇತೆ ಕುಸಲ್ದ ಅರಸೆ ಬರಲಿಚ್ಚಿ ನವೀನ್ ಪಾಟೀಲ್ ಕುಸಲ್ದ ಅರಸೆ ಬಂಡ ಅರಸೆನೆ ಪ್ರತಿ ಒಂಜಿಲ್ಲ ನವೀನ್ ಪಾಟೀಲ್ ಟ್ರಾಜಿಡಿ ಮಲ್ಪಡು ಕಾಮಿಡಿ ಅಂತ ಪಂದ್ರೆ ಹೆಂಗೆ ಕುಸಲ್ದ ಅರಸೆ ಬಂದೆ ಪುದರೆ ಕಾಮಿಡಿ ಮಲ್ಪಡು ಕುಡೊಂಜಿ ಬುಕ್ಕೊಂಜಿ ವಾ ಪಾತ್ರ ಮಲ್ತಾರೆ ಪಾತ್ರಡು ವಿಭಿನ್ನ ರೀತಿಯಲ್ಲಿ ವಾ ಪಾತ್ರ ಮಲ್ಪನೆ ಎಲ್ಲ ಇತ್ತುಂಡ ನವೀನ್ ಪಾಟೀಲ್ ಒರಿಯೇ ಟ್ರಾಜಿಡಿ ಆವಡು ಕುಡೊಂಜಿ ಆವಡು ಇವನ್ ಭೋಜರಾಜಿಗ್ಲ ಆಪುಜಿ ಟ್ರಾಜಿಡಿ ಆಪುಜಿ ಜನಕಲ್ ಬಂದ್ಬೇರು ಸರ್ ಭೋಜರಾಜ್ ವಾಮಂಜೂರುಗ್ಲ ಆಪುಜಿ ಟ್ರಾಜಿಡಿ ಮಲ್ಪರೆ ಏರಿಲ್ಲ ಬೇತೆ ಕಾಮಿಡಿ ಏರು ಮಲ್ಪನಕ್ಲೇ ಇಲ್ಲ ಮಲ್ಪರೆ ಆಪುಜು ಆಯ್ ನವೀನ್ ಪಾಟೀಲ್ ಆಯನ ಮೀರಿಸದ ಇಚ್ಚಿ ವಾ ಪಾತ್ರಲ್ಲ ಕೊರ್ಲೆ ಬುಲಿಪೋವೆ ನಿಕ್ಲು ಮಾತೆಲ್ಲ ಉಲ್ಲೇರತ್ತ ಡ್ರಾಮಾಡು ಕೋಮನೋಡು ಬರ್ಪಿನಾಯ್ ಯಾನೂರಿ ಬರೋಲಿ ಅದ ಕ್ಲೈಮ್ಯಾಕ್ಸ್ ಒಂಜಿ ಆಯ್ ಮಲ್ಪುನ ಆಕ್ಟಿಂಗ್ ಜನಕ್ಕೆ ಬುಲಿಪೋವೆ ಎಂಟಕ್ಕೆ
ಅವು ಎಂಕ್ಲನ್ನು ಯಾನ್ ಐತಿನ ಸೀನ್ ಅವು ಐಟು ಜಾನ್ವರಿ ಬರೋಲ್ಲ ಕ್ಲೈಮ್ಯಾಕ್ಸ್ ಹೇಳಿ ಬುಲಿಪಾವೆ ಅವು ಮಲ್ಪುನ ಛೇ ಹೆಚ್ಚಿನ ಮಲ್ಪದ ಪುದಾರದ ಇತ್ತೀಚೆಗೆ ಕೆಪ್ಪೆ ಭೂಬಣ್ಣಿ ಅವೇನು ಬೇತಕ್ಲಿ ಕಾಮಿಡಿ ಮಲ್ಪನಕ್ಲಿಗೆ ಟ್ರಾಜೆಡಿ ಮಲ್ಪಾರ ಅಪ್ಪಚ್ಚಿ ಆಯೇ ಮಲ್ಪ ಅಂಚದೇ ಕುಸಲ್ದಾರಸೆ ಭೋಜರಾಜನ ಪನ್ರಜ್ಜ ಅಕ್ಲೇನು ಮಾತಾ ಅಕಲು ಕಾಮಿಡಿದ ದಿಗ್ಗಜರಕಲು ಭೋಜರಾಜ ಆಲ್ರೌಂಡರ್ ಸಿಂಗರ್ ಸಿಂಗಕ್ಕೆ ನೋಡು ಯಕ್ಷಗಾನ ಕಲಾವಿದೆ ಭಾಗವತೆ ಡ್ರಾಮಾ ಆರ್ಟಿಸ್ಟ್ ದಾದ ಮಲ್ಪುಜೇರು ಕೇಂದ್ರ ಮಾತಾಡಕ್ಲೆ ಕೈ ಮಾಡ್ದೆ ಮಾತಿರ್ಲೇರು ಸಕಲ ಕಲಾವಲ್ಲ ಪಂದ್ರನೇ ಹೆಚ್ಚಿ ಬೋಳಲ್ಲ ಆಯಲ್ಲ ಹಚ್ಚಿದೆ ಮಾತ ಇನ್ನು ತುಳು ರಂಗಭೂಮಿದ ತುಳು ಕಾಮಿಡಿದ ಕಲಾವಿದರು ಮಸ್ಟನ್ನು ಉಳ್ಳೇರು ಕೆಲವು ಪುದರ್ ಪಂದ್ರ ಎಡೆಡ್ ಕೆಲವು ಇತ್ತದ ತಂಡೊಲ್ಲೆಡು ಮತ್ತೆ ಎಡೆಡ್ಡ ಕಾಮಿಡಿಯನ್ಸ್ ಉಳ್ಳೇರು ಇತ್ತ ರೀಸೆಂಟ್ ನಿಖಿಲ್ನ ನಾಟಕ ತಂಡ ಉಳಿದು ಬೇತ ತಂಡ ಇಷ್ಟ ಏನು ನಾಟಕ ಉಂಡ ಸುರಿದೆ ಇಷ್ಟ ಏನ ಬೊಕ್ಕ ತುಯ್ಯರ ಇರೆಗೆ ಕುಸೋದು ತಿಕ್ಕೊಂಡ ಅಷ್ಟೇ ಮೀಟರ್ ಮತ್ತೆ ಏನು ಪ್ರಸನ್ನ ಬಯಲೂರು ಎಂಕಿ ಇಷ್ಟ ಅಂಡ ಡ್ರಾಮ ಪೆಲಿತ ಅಂದ ಎಂಕಿ ಇಷ್ಟ ಯಾನ್ ಸಾಧಾರಣ ಮಾತಾ ಡ್ರಾಮಲ್ಲ ತೂಪ ನೆಚ್ಚಿನ ಡ್ರಾಮಾ ಎಂಕ್ಲಿಗೆ ಇಚ್ಚಿಡ ಪುರ್ಸೊತ್ತು ಎತ್ತಿನ ಬಣ್ಣ ಅಂದ ಮಾತಾ ಡ್ರಾಮಲ್ಲ ತೂಪ ಯಾನ್ ಊಲ ಏರ್ನಲ್ಲ ತಂಡದ ಡ್ರಾಮಾ ತೂಪುಜಿಂದ ಹೆಚ್ಚಿ ಸರ್ ಈತ ನಾಟಕ ಇರು ನಟನೆ ಅಭಿನಯ ಮುಂದರ ಏಪಲ್ಲ ಇರಿಗೆ ಬರೆಯೋಡು ಬಂದು ಎನಿಸಿದ ಬಿಲ್ಕುಲ್ ಆತಿಜಿ ಎಂಕ ಅವು ಮಂಡ್ಯನ ಇಜ್ಜವು ಬರೆಪಿನಂಚಿನ ಆ ಯಾನ್ ಪಂಡತೆ ವಿದ್ಯೆ ಪತ್ತುಜಿ ತರೇಕು ಬಂದು ಅಂಚಿನ ಒಂದು ಎಂಕಿ ಪತ್ತುಜಿ ಓದುನ ಅಭ್ಯಾಸ ಉಂಡ ಸಾಹಿತ್ಯ ಓದುನ ಉಂಡು ಅಂಡ ಇತ್ತೆ ಓದುನ ಅಪಗನೆ ಮರೆತದ್ದು ಬೋಪನ್ ಬೊಕ್ಕ ಆ ಕ್ಷಣಕ್ಕೆ ಮಾತ್ರ ಓದೊಂದು ಇತ್ತು ಆಗ್ಬೇಕು ದೀನ ದಾದ ಅವರವರು ಇಲ್ಲಾಡ್ಲ ಮುಲ್ಪಡ್ಯಾನ ಮುಲ್ಪ ಕುಲ್ಲುದಿತ್ತಡ ಉಲ್ಲಾಡಿದಂಡಲ್ಲ ಕನೇರೆ ಉಂಡತ ಪಂದು ಟಿವಿ ಅಂದಿತ್ತಿನ ಆಫ್ ಮಾಡ್ತದೆ ಒಂದು ಲಕ್ಕೊಂದು ಪೋದು ಉಲಾಯಿ ಪೋನಾಕು ಕೋಣೆಗೆ ಯಾನ್ ದಾಯಿಗೆ ಬೈದ ನಾಲ್ಕು ಮಂದಿಗೆ ಬೋಪುನ ಹೆಚ್ಚಿ ಸತ್ಯ ಒಂದು ಆಪುಂಡು ಸತ್ಯ ಅಂತ ಯಾನಿತ್ತೆ ಒಂದು ಎಂಚಿನ ಮಣ್ಣು 5 ಎಂಚಿನ ಮಣ್ಣಿನಿದೆ ಮರತು ಪುಸ್ತಕ ಓದು ಮರತು ಮುಲ್ಪ ಖಾಲಿ ಕುಲ್ಲುದು ದಾದನ ಕನೇರೆ ಉಂಡು ಮಂದಿ ದಾದ ಕನ್ನಡ ನಿಂಚೆ ತೂಂದು ಆಫ್ ತೀನ್ ಮುಲ್ಪ ದೀದು ಇಂಚೆ ಉಲಾಯಿ ಪೋನಾಗ ಯಾನ್ ದಾದಕ್ಕೆ ಮರೆತು ಹೋಗ್ನು ಅವೇ ಇದು 10 ವರ್ಷದ ತುಂಬುದ ಡ್ರಾಮಾ ಇದೆಲ್ಲ ಎಂಕ್ಲು ಪನ್ನೀರ್ ಆವಂದಿನಂದು ಡ್ರಾಮಾ ಇದು ಮಸ್ತ್ ಸಮಯ ಉಂಡು ವರ್ಷ ಗೆಟ್ಲೆ ಉಂಡು 31 ತಾರೀಕಿಗೆ ಅವು ಸ್ಟೇಜಿಗೆ ಬಣ್ಣ ಪಾಡ್ದು ಪೈಪೆಟ್ಟಿಗೆ ಇಚ್ಚಿ ಅಲ್ಪನೆ ಈತೆ ಪುದರ್ದಿತ್ತೀಜಿ ಡ್ರಾಮಾ ಮುರಣ್ಣು ಎತ್ತೋ ವರ್ಷ ಹೊಡೆದು ಬೊಕ್ಕ ಅಂತೀನಿ ಬೆಂಗಳೂರು ಫಸ್ಟ್ ಶೋ ಆಯ್ತು ಎತ್ತೋ ವರ್ಷ ಹೊಡೆದು ಬೊಕ್ಕ 2 ದಿನದ ಪ್ರಾಕ್ಟೀಸ್ ಮಾಡ್ತೇವೆ ಮಲ್ತಂಡೆ ಯಾನ್ ಮಲ್ತದೀಜಿ ಪ್ರಾಕ್ಟೀಸ್ ಎಂಕೆ ಎನ್ನೋ ಅಂತ ಆಯ್ತು 2 ಮುಂಚೆ ಸೀನ್ ಮಾತ್ರ ಡ್ರಾಮಾ ಸೀದಾ ಅವು ದೇವಿಯನ್ನ ಅವು ಒಂಜಕ್ಕೆ ಮಾತ್ರ ಸೀಮಿತ ಉಂಟು ಮಂಡೆ ನೆನಪು ಶಕ್ತಿ ದೇವರು ಅವನ್ಜಿ ರಂಗಭೂಮಿಗೆ ಅವು ಕಾರ್ ದೀಪೆಟ್ಟಿಗೆ ಬಣ್ಣ ಪಾಡ್ದೆ ಅವನ್ಜಿ ನೆನಪು ಶಕ್ತಿ ದೇವರು ಕೊರ್ಪೇರು ಒಂದು ಮಾತ್ರ ಇಲ್ಲಾರ್ದು ಚಗಲಿ ಇದು ಕೋಣೆ ಪೋನ ಮರದು ಹೋಗ್ಕೊಂಡು ಅದಕ್ಕೆ ಬರ್ತೀನಿ ಸರ್ ವಿಷಯದ ಬಂದಾಗ ಗಂಟೆ ಒಂತೆ ಏಟಾಂಡ್ ಇರೆಗ್ ಅದಕ್ಕೆ ಪೊರ್ಪುನಲ್ಲ ಟೈಮ್ ಒಂತೆ ಕೈತಲುಂಡು ಅಂಚೆ ನಡೆದ ಹತ್ರ ನಮ್ಮ ಇನ್ನಿತ ಸಂದರ್ಶನ ಉಂಟವೋ ಐಡೆಗೆ ಒಂದು ಮಂತೊಂದಲ್ಲ ಹೆಣ್ಣು ಮಂತೊಂದಲ್ಲ ಕುಡಂಜಿ ಅವಕಾಶ ತಿಕ್ಕಂಡು ಬಂದಲ್ಲ ಫ್ಯೂಚರ್ ಏಪಾಂಡಲ ಬದಿನ ಕುಡಂಜಿ ಕಂಟಿನ್ಯೂಸ್ ಅಂಜೇಸಿ ಮನ್ಪ ಖಂಡಿತ ಬಿನ್ನರ್ ಅದು ಬಲೆ ಖುಷಿ ಅಂದ ಸರ್ ಈ ವಿಡಿಯೋದ ಎಂಡ್ಗೆ ಸರ್ ಓಂಡಲ ಡ್ರಾಮಾದ ಒಂಜಿ 2 ಡೈಲಾಗ್ ಒಂಜಿ ಪ್ರೀತಿ ಎಂಕ್ಲೆಗೋಸ್ಕರ ಒಂಜಿ ಅಭಿಮಾನಿಗೋಸ್ಕರ ಪನ್ಪುನ್ ಪತ್ತಾಂಡ ಸರ್ ಯಾನ್ ಒಂಜಿ ಡ್ರಾಮಾದ ಪನ್ರೆ ಪೊಂಡ 13 ನಿಮಿಷ ಪೋಪುನು ಒಂಜಿ ಸ್ಟ್ರೆಚ್ ಎಲ್ಲಿಯಡ್ ಪನ್ಪುನದಲ್ಲ ಎಲ್ಲಿಯಡ್ ಪನ್ಪಿನ ಒಂಜಿ ಪನ್ಪೇನು ಅವು ಬಂಡಾಡ ಮಾತ್ರ ಜನಕ್ಲೆ ಗುಲಿಪಾಯರ ಆಪುಳೈಟ್ 13 ನಿಮಿಷ ಅವು ನಮಸ್ಕಾರ ಮಾಡ್ಸದ ಅವು ಗುಡ್ಚವು ಮಲ್ಲ ಉದ್ದ ಓಪನ್ ಎಲ್ಲಿ ಒಂಚೂರು ಜೋರದ ಅವು ಪನ್ಪೆ ಅವು ಈ ಡ್ರಾಮಾದ ವೈವಟ್ ಪುಷ್ಪಕನ ವಿಮಾನ ಡ್ರಾಮಾದ ಕ್ಲೈಮ್ಯಾಕ್ಸ್ ಡ್ರಾಮಾದ ಸೀನ್ ಐಟ್ ಅನ್ನೊಂಚೂರು ನೆಗೆಟಿವ್ ಒಂಚೂರು ರೋಲ್ ಐಟ್ MLA ರೋಲು ಐಟ್ ಎನ್ನ ಮಗೆ ಕುಡುವರ್ತಿ ಪೊಣ್ಣಲ ಇಜ್ಜೇರಿ ಇಲ್ಲಾಡಿಜ್ಜೇರಿ போதுப்பேரு பொண்ணன அப்பேட பக்கத்து யான் பண்பினி ಎಂಟ್ರಾಯನು ಶಬಾಷ್
ಬಾರಿಶೋಗದ ಪ್ಲಾನ್ ಮಾಡ್ತಾರತ್ತೆ ಪುಂಜವೆ ಏಜ ಅದ ಬಾರಿಶೋಗದ ಪ್ಲಾನ್ ಯಾನು ಎన్ని ತಿನ್ನಜ್ಜಿ ಮಾರ್ರೆ ನಾಗೇಶ ಈ ಪುಂಜು ಕಜವು ಪೆಂಜುಡು ಓಣಿ ಆಡ್ಕೊಂಡು ಬಂದು ಯಾನು ಎన్ని ತಿನ್ನಜ್ಜಿ ಆಡತ್ತ ನಿರ್ಮಲ ಆಡತ್ತೆ ಪುಂಜವೆ ಗುಡಿಸು ಗುಂಡಾಂತರ ಮತ್ತೆ ಪಾಡ್ಯಾರತ್ತೆ ಇನ್ನ ಎನ್ನ ಮಗನ ಪತ್ತು ಬಲ್ತಾರತ್ತೆ ಎನ್ನ ಮಾನ ಮರ್ಯಾದೆ ಪೋಂಡು ಯಾನ್ ಅವತ್ತಂದು ಎಲ್ಲಂಜಿ ಓಟಿಯಾರ ನಾಗೇಶ ಓಟು ಬಂದಾಗ ಈ ಪುಂಜವು ನನ್ನ ಮಗನ ಬಲ್ತಂದ ಪಾಡತ್ತೆ ಬಲಿಪಾದ ಆಡತ್ತ ನಿರ್ಮಲ ಸೂಪರ್ ಸರ್ ಓನರ್ ಕೂಡ ಇಲ್ಲಿದ ಮನೋಡಿ ಸರ್ ಇದೇನಿದು ನಂಗೆ ಭಯಂಕರ ಖುಷಿ ಅನಿಸ್ತು ಬೇತದ ಒಂಚೂರು ಆಯ್ತಾ ನಮಸ್ಕಾರದ ಒಂಚೂರು ಬನ್ನಡ ಚೂರು ಬನ್ನಲಿಲ್ಲ ಎಲ್ಲಿ ಒಂಜಿ 2 ನಿಮಿಷ ಸ್ವಲ್ಪ ಕಟ್ ಮಾಡ್ಕೊಟ್ಟು ಬಂದಾಗ ಅಲ್ಪ ಉಂತಾರೆ ಓಕೆ ಮಗೆ ಅಮ್ಮೇರನ್ನು ಆಶ್ರಮಕ್ಕೆ ಪಾಟ್ರೆ ಬುಡ್ತು ಪೋಪಿನಿ ಮಗಡೇನು ಪಾತೊಂದು ಅಮ್ಮೆ ಇಲ್ಲಡು ಕುಲ್ಲುದು ಮಗೆ ಪೋಯರ ಪಿದಾಡ್ನಾಗ ಅಮ್ಮೆ ಉಂತವನು ನಂಬೆ ಶಶಿಧರ ಏತು ಸುಲಭಡು ಪಿದಾಡೆ ಬೆ ಮಗ ಈ ಇನ್ನು ಅಮ್ಮೇರೇನು ಬಿಡ್ತು ಅವಳೈತ ಈ ಪ್ರಾಯದ ಪೊರ್ತುಡು ದಾದಂದೇನೆ ಬೈ ಈ ಮುಳ್ಪಾಡ್ದೆ ನಿನ್ನ ಪೊಸ ಇಲ್ಲ ಪೋಪ ಅಂದ ಪಂಡಿಪೇಟಿಗೆ ಯಾನ್ ಪೋದ ಆಶ್ರಮಡು ಕುಲ್ವೇಂದೇನ್ಯಾನ ಯಾನ್ ನಿನ್ನ ಅಮ್ಮೆಮೆ ನಿನ್ನಡ್ದು ದುಂಬು ಪೋದು ನಿನ್ನ ಪೊಸ ಇಲ್ಲಾಡಿ ಯಾನುಲ್ಲೆ ತೂಕ ಏರೇನ ಇಲ್ಲಾಡ್ಪಿ ದಯ ಪಾಡ್ಬೇಕು ತೂಕ ನಿಕ್ ಮೀಸೆ ಇಜ್ಜಂದೆ ಉಪ್ಪು ಬೇ ಎಂಕ್ ಮೀಸೆ ಉಣ್ಣುಮೆ ದಾದ ಪಣ್ಣಬೈ ಅಪ್ಪಗ ಬತ್ತಿದೀರ ನಾಶ ಮಾಡುತ್ತು ಒಂದು ಪೋಯೆ ನಾಚಿಕೆ ಅವಡ್ಮೆ ನಿಕ್ಕೆ ನಾಚಿಕೆ ಅವಡ್ಮೆ ನಿನ್ನಂಚಿನ ಚವಣೆರಿಗೆ ಥೂ ನಿಕ್ಲೆನ ಜನ್ಮಗು ಪೋಡಿದ ಅಪ್ಪೆಮ್ಮ ದಕ್ಕದ ಪೋಪಿನ ಜೋಕುಲು ಏರೆಗ್ಲ ಪುಟ್ಟಾರೆ ಬಲ್ಲಿ ವಾ ಅಪ್ಪೆಮ್ಮಗ್ಲ ಪುಟ್ಟಾರೆ ಬಲ್ಲಿ ಒಂಜಿ ವೇಳೆ ಪುಟ್ಟುನು ದಾಂಟ ಅಚ್ಚಿನ ಅಪ್ಪೆಮ್ಮೆ ಐದು ತುಂಬಿ ಸಯ್ಯೋಡಪ್ಪ ಆನೆ ನಿನ್ನ ಪೊಡಿದಿ ಮೂಲ ಹೇಸಿಗೆ ಹಾಕೊಂಡು ಪಂಡು ಪೋದಾಲ ಅನ್ನ ಅಮ್ಮೆಯನ್ನ ಇಲ್ಲಡ ಕೊಲ್ಯಾರ ದಯ ಕೊಲ್ಯಂಬೆ ಅಲೆಗ ಅಮ್ಮೆ ಬೋಡ ನಿಕ್ಕೆ ಅಮ್ಮೆ ಬೊಡ್ಚ ಏತು ಸುಲಭಡು ಪಂಡಲ್ ಮೇಲೆ ನಿನ್ನಡ ನಿನ್ನ ಅಮ್ಮೆಯರ್ ಮೂಲಿತ್ತನೆ ಇಂಕ ಸರಿ ಆಪುಜಿಂದೆ ಅವೆಲ್ಲ ಕೇಂದ್ರ ಬೈತ ತಮ್ಮೆ ಪೆದ್ದಿನ ಬಾಲೆನ್ ಮೂಲು ಬಿಡ್ತು ಪೋದಾಲ ಅನ್ನ ಅಮ್ಮೆಯನ್ನ ಇಲ್ಲಡ ಕೊಲ್ದಿನ ಅಲ್ಮೆ ನಿನ್ನ ಆ ಜಾಗೆಡ್ ಯಾನ್ ಮೀನು ಉಪ್ಪಂದಣ್ಣ ಯಾನ್ ಹಾಲು ಕುಡೋರ ಇಲ್ಲಿ ಪೊಗ್ಗುನಾಗಲ್ಲಿ ತುರ್ಸದಿಲ್ಲಾರ್ದ ಪಿದಾಯ ಪಾಡ್ವೆ ಪೋನಿ ನಮ್ಮೆರ್ನ ಇಲ್ಲಡಕೊಂಡು ಒಂದು ಅಂಚಿನ ಆಡು ಜೋಕುಲು ಬೋಡುವೆ ನನ್ನ ಅಂಚಿನ ಜೋಕುಲು ಬೋಡು ನನ್ನ ಅಪ್ಪಗ ಮಾತ್ರ ನನ್ನ ಪ್ರಾಯ ಅಪಿನಕಲು ನೆಮ್ಮದಿಡುಪೇರಿ ಪೋಪೆಂದು ಇಲ್ಲಾರ್ದು ಪಿದೈ ಪಾಡ್ಯ ಪೋಯಂಡ ಜುಟ್ಟುಡು ಪತ್ತದು ತಾವಂಬೆ ಅವಂಬೇರೆ ಇನ್ನ ತಾಕತ್ತು ಅವೇನು ಬಿಡ್ತು ಇರನ್ನ ಆಶ್ರಮ ಮಾಡ್ಕೊಳ್ಳವೆ ಅವಳು ಇರನ್ನ ದೋಸ್ತಿ ಉಳ್ಳೇ ಏತ ಸುಲಭಡು ಪಂಡಾಮೆ ಮಗ ಈ ಭೂಮಿದ ಮಿತ್ತ 4 ಹೆಜ್ಜೆ ನಡಪೆರೆ ಕಲ್ಪದ್ಯ ನಿಕ್ಕಿ ಯಾನ್ಬೆ ಅಪ್ಪಗ ನಿಕ್ಕೆ ಒಂಜಿ ವರ್ಷನ ಒರ್ಮ ತಿಂಗಳದ ನಾನಿತ್ತೇನೆ ಯಾನೆ ಒಂದು ವೇ ಜಗಲಿಡು ಕುಲ್ಲುದು ಅಪ್ಪ ಎನ್ನ ಚೋಚು ಬಂಗಾರ ಓನ ಬಂಗಾರ ತಾನ್ ಬಲ್ಲಿದೇವ್ರೆ ತಾನ್ ಎನ್ನ ಜೋಚ ತಾನ್ ಪನ್ನಗ ಗೋಡೆಗೆ ಹೊರಗದಂತು ದಿನ ಈ ಚಕ್ಕ ಅಂದು ಪಾರೊಂದು ಬತ್ತದಿ ಎನ್ನ ಈ ಜಕ್ಕಿಡು ಬೂದಿನ ನೆನೆಪುನು ಮರಪೆರೆ ಆಪು ಜಿಮ್ಮೆ ಅದ್ಭುತ ಸರ್ ಯಾನೋಲು ಕುಟರದು ಕುಲ್ದಿಚಿ ಇನ್ನು ನಾಟಕಕ್ಕೂ ದೂರಡ್ದು ಕುಲ್ದರಿ ಜಾಯ ಕೂಡಲ ಉಂಟವು ಆತಿಗೆ ಉಂಟ ನಮ್ಮ ಇನಿತ ಸಂದರ್ಶನದ ಕಡೆತ ಗಟ್ಟಡುಲ್ಲ ಸರ್ ಇರೆಗ್ ಈತು ವರ್ಷದ ಜರ್ನಿ ಇರೆಗಾಂಡಲ್ಲ ಥ್ಯಾಂಕ್ಸ್ ಪನಿಯರ ಬಾಕಿ ಆದಿತ್ತಂದ ಸಹಾಯ ಮಂತಿನಾಕ್ಲೇಗ ಇರಿನ ಬಂಗದ ದಯಮಂಡ ದಿರ್ತಿನಾಕ್ಲೇಗ ಅತಂಡ ಇರೇರ್ದು ಇರೆಗಾಂಡಲ್ಲ ಬೇಜಾರದಿನಾಗ್ಲಿ ಸಾರಿ ಪನಿಯರ ಇತ್ತಂದ ಮನಸ್ಪೂರ್ವಕ ನಿಂಗೆ ಅವಕಾಶ ಇಜ್ಜಿ ಎಂಕೆ ಥ್ಯಾಂಕ್ಸ್ ಪಂಡ್ರೆ ಅಂದು ಎಲ್ಲ ಜನ ಫ್ಯಾಮಿಲಿಗೆ ಪನ್ನೋಡು ಥ್ಯಾಂಕ್ಸ್ ಪಂಡ ಏನನ್ನು ಈತು ಸಹಿಸೊಂದೇರು ಥ್ಯಾಂಕ್ಸ್ ಇಂದ ಹಾಕ್ಲಿಕ್ಕೆ ಪನ್ನೋಡು ಸಾರಿ ಇಂದ ಹಾಕ್ಲಿಕ್ಕೆ ಪನ್ನೋಡು ಯಾನು ಆಜಿ ವರ್ಷ ಪನ್ನೊಂದೆ ಆಜಿ ವರ್ಷ ಪನ್ನೊಂದೆ ಹಾಕ್ಲಿ ಮೆಂಟಲಿ ಟಾರ್ಚರ್ ಕೊಡ್ತೈತೆ ಐಕ ಬಡೋದು ಯಾನು ಏನು ಜೋಕ್ಲಿಗಿಲ್ಲ ಬಡೋದಿಲ್ಲ ಸಾರಿಗೆ ನೋಡು ಏನನ್ನ ಅಂಚೆ ಬುಡ್ನೇಕೆ ಥ್ಯಾಂಕ್ಸ್ ಮಾಡೋಡು ಏನನ್ನ ಆತಿಂದೇಕೆ ಇನ್ನ ಪ್ರಕಾರ ಸರ್ ರಂಗಭೂಮಿ ಪಂಡ ಇರೆಗೆ ಎಂಚಿನ ರಂಗಭೂಮಿ ಪಂಡ ಎಂಕೆ ಎನ್ನ ಬದುಕು ರಂಗಭೂಮಿ ಬದುಕು ಎಂಕೆ ಎನ್ನ ಉಸಿರೆ ಎನ್ನ ರಂಗಭೂಮಿಡು ಇತ್ತಿನಿಟ್ಟು ಯಾನು ಏನಿಲ್ಲ ಆಕ್ಟಿವ್ ಆದ ಆರೋಗ್ಯದ ಉಳ್ಳೆಂದ ಅಂಡ ಎಂಕೆ ರಂಗಭೂಮಿ
ಆ ರಂಗಭೂಮಿ ಅಪ್ಪನ ಶಾರದೆ ಅಪ್ಪನ ಇಂದೆಟ್ಟು ಯಾನು ಉಸಿರು ಎನ್ನ ಅವು ಸರಿ ತೀರ್ನ ಪಪ್ಪ ಇದಕ್ಕೆ ಮೂಜಿ ವರ್ಷ ನಾವೇ ಕರೀದು போயிரு ನಿರ್ಮಾಣ ಸರ್ ಪ್ರತಿ ಒರಿ ಜೋಕ್ಲೆಗಳ ತನ್ನ ಯಶಸ್ಸದ ಕಾಲಡಿ ಇಲ್ಲದಕ್ಕೂ ಒಟ್ಟಿಗೆ ಫೋಡ್ ಬಂದೊಂದು ಜಾಸ್ತಿ ಪೋನ್ ಇದಕ್ಕೆ ಒಂದು ಪೀಕ್ ಲೆವೆಲ್ ಒಂದು ಬದಿಪ್ಪು ನಾವು ನಾಟಕದ ಆತ ಆ ಟೈಮ್ ಒಪ್ಪ ಇತ್ತದೋಡು ಇತ್ತಂಡು ಒಂದದು ಎನಿಸ್ತಾನೆ ಇದಕ್ಕೆ ಬಂದದು ಇಂಕ ಇತ್ತದಂದು ಅಂಡ ಇಂಕ ಪೊಪ್ಪನ ಪ್ರೀತಿ ಇಂಕ ಆಚೆ 1ನೇ ಕ್ಲಾಸ್ ಇತ್ತಿನದವರ ಬೊಕ್ಕ ಮರತೆ ಇಂಕ ಅಪ್ಪೆ ಮಾತಲ್ಲ ಅಪ್ಪೆನೇ ಆದಿತ್ಯರು ಅಪ್ಪೆಲೇನ ಮಲ್ಲ ಫಲ ಎಲ್ಲ ಅಂಚಾದ ಪೊಪ್ಪನ ಪ್ರೀತಿ ಪೊಪ್ಪನ ಇತ್ತದ ಆಪುಂಡು ಎಂಕ್ಲೆಗ್ಲ ಎಜುಕೇಶನ್ ಮತ್ತು ಕೊರ್ರೆಗೆ ಅಮ್ಮೇರು ಪಪ್ಪ ಮತ್ತು ಅಕ್ಕಳು ಕಲ್ತದಿಜ್ಜೇರು 1ನೇ ಕ್ಲಾಸ್ಲ ಕಲ್ತದಿಜ್ಜೇರು ಅಂಚಾದ ಅಪ್ಪೆ ಅಮ್ಮೇರು ಮತ್ತು ಇತ್ತದು ಎಂಕ್ಲೆಗೆ ಒಂಜಿ ಎಂಕ್ಲೆಗೆ ಬಂದ ಅಪ್ಪೆ ಮಲ್ತದಿಲ್ಲದ ಅಲ್ಲ ಅಜ್ಜಿ ಎನ್ನ ಅಮ್ಮೇರು ಗೋರಿಗುಡ್ಡೆಡು ಒಂಜಿ ಜಾಗೆ ತನಗೆ ಅವು ಜಾಗೆನ ಮಾರ್ದು ಒಂಜಿ ಕಾವಲಿನ ದೋಸೆ ಮೈಪನ ಕಾವಲಿ ಉಂಡತೆ ಅಪ್ಪಗ ನೀರು ದೋಸೆ ಬಂದು ಇಜ್ಜಂಡದು ಉರ್ದುದ ದೋಸೆ ಮಾಡ್ಕೊಂಡು ಕಾವಲಿಲ್ಲ ಒಂಜಿ ಕಾವಲು ತಡ್ಕಲ್ಲ ಪತ್ತ ಬೈದರಿಗೆ ಎನ್ನ ಅಪ್ಪೆ ಬಂದು ಜಾಗೆ ಮಾರ್ದು ಹೆಚ್ಚಿನ ಅವಸ್ಥೆ ಗೋರಿಗುಡ್ಡದಲ್ಪದ ಒಂಜಿ ಎಲ್ಲಿ ಜಾಗೆ ಇರ್ತನಿಗೆ ಅವೇನು ಮಾರ್ದು ಒಂಚೂರು ಪರ್ದು ಬಂದರಿಗೆ ಹೋದು ಒಂಜಿ ಕಾವಲು ತಡ್ಕೊಂಡು ಒಂದೆಲ್ಲ ಕನ್ನಡರಿಗೆ ಆ ಥರ ನಾಲೆಜ್ ಇಜ್ಜಿ ಎಜುಕೇಶನ್ ಎಜುಕೇಶನ್ ಇಜ್ಜಿ ಅಂಚಾದ ಅಪ್ಪೆ ಸುಲಭ ಮಂಗೆ ಮಲ್ತೋದ್ಯ ಅಂದು ಮಾತ ಸತ್ಯನೇ ನೆನೆತಂದು ಉಪಯೋಗ ಅವಾಗ ಅಂಚಿನ ಅಲ್ಪ ಇತ್ತುದುಂಡ ಅಕ್ಲ ಎಂತ ಎಜುಕೇಶನ್ ಇತ್ತು ಎಂಕ್ಲೆಗೆ ಜೋಕ್ಲೆಗೆ ಕೊರಿದ ಅಂಡ ಎಂಕುಲ ಕಾರ್ಡೆ ಎಂಕ್ಲೆ ಮಲ್ತೊಂದು ಬತ್ತೀನಿ ಬದಿಕಡು ಕುಡೋರಿಯನ ಸಪೋರ್ಟ್ ಇಜ್ಜಾಂಡು ಏರೆ ಎಂಕ್ಲೆಗೆ ಎಂಕಿಜ್ಜಾಂಡು ಮಲ್ಲ ಪಲಾಯಿ ಮಾತ ಇತ್ತಿನಾತೆ ಎಂಕೆ ಎಜುಕೇಶನ್ ಕೊಡ್ತೀನಿ ಮಲ್ಲ ಪಲಾಯಿ SSLC ಮುಟ್ಟ PUCಗೆ ಅನ್ಬೇಕು ಬೆಲೆ ಮಲ್ತೊಂದಿತ್ತೆ ಅಂಚೆ ಒಂಜಿ ಬಾರಿ ಖುಷಿಯಾನ ಸರ್ ಇಂಥ ಸುದೀರ್ಘವಾದ ಒಂಜಿ 2 ಗಂಟೆ ಪಾತೇರಿಯ ಇನ್ನು ಬದುಕದ ಬಗ್ಗೆ ಅಂದ ನಡತ ಬದಿ ಸಾಲಿದ ಬಗ್ಗೆ ಮಸ್ತ್ ನೆನಪು ಮಾಡ್ತಾರೆ ಪಾತೇರಿ ಹೇಳ್ಕೊಂಡು ನನ್ನಲ್ಲ ಮಸ್ತ್ ವಿಷಯ ಎಲ್ಲ ಉಂಟು ಸರ್ ಕುಡಂಜಿ ಸೀಸನ್ ಎಂಕುಲು ಸ್ಟಾರ್ಟ್ ಮಾಡ್ಕೊ ಆ ಟೈಮ್ ಏನು ಕುಡರ ಬರಪ್ಪೆ ಈಗಿನ ಈರು ಎಂಗನ ಎಂಕಲ್ ಎತ್ತಿನ ನಡೆ ಒಂಜಿ ಸಲ ಎರಡೇ ಅನ್ಬೋದು ಸರ್ ಖಂಡಿತ ಕುಡಂಜಿ ಸಲ ಅದನ್ನೆಲ್ಲ ದಯಮಾಡಿ ಇರೋಡ ಪಾತೇರ ಮಸ್ತ್ ವಿಷಯ ಉಂಟು ಇದನ್ನ ಜೀವನದ ಇದು ತೂತಿನಂಚಿನ ವಿಚಾರ ವಸ್ತುಲು ಉಂಡತೆ ಸರ್ ಮಸ್ತ್ ಇತ್ತದ ಯೂತ್ಸ್ ನಕ್ಲೆಗ ಅವ್ರು ಎಂಟು ಮಂದಿ ನಕ್ಲಿ ಕಲ್ಪೆರೆಡೆ ಮಸ್ತ್ ಅಂದದು ಅಂಚಾದು ಇತ್ತು ಟೈಮಿಗೆ ಕೊರದು ಬತ್ತಿನಕ್ಕೆ ಧನ್ಯವಾದ ಸರ್ ಸುದೀರ್ಘವಾದ ಪಾತೇರಿಯರು ಇದೇ ಎಂಕೆ ಹೇಳಿಸಲ್ ಸರ್ ಇಂಕೆ ಯಾನ್ ಮಾತ ವೀಕ್ಷಕರೆಲ್ಲ ಪನ್ಪಿನಿ ದಯಪಂಡ ಬೊಂಬಾಟ್ ಸಿನಿಮಾದ ನಿಕ್ಲನ ಈ ಸೇವೆ ಉಂಡತೆ ಬಾಕಿ ತಕ್ಲಿತ್ತೆ ತೂತೆರಜ್ಜ ಗೊತ್ತುಜ್ಜಿ ಅವು ಸೇವೆ ತೂದು ಎಂಕೆ ಕಣ್ಣಿಡೊಂದು ಆಡು ನೀರು ಬರ್ತೀನಿ ನಾನು ಕಡೆ ಐಕೆ ಸುರುಟು ಇರೆಗೆ ಸೊಲ್ಮೆ ಸಂದಾಯಿನಿ ಈ ಕಷ್ಟಡ್ ಆರೋಗ್ಯ ಇಡು ಕಷ್ಟಡ್ ಇತ್ತಿನ ಅಕ್ಲೆಗೆ ಬೊಂಬಾಟ್ ಸಿನಿಮಾದ ನಿಕ್ಲು ಮಾತಾಡ್ಸಿ ಆ ಸುರುಟು ಅಕ್ಲಿನ ಉಡೋರಿಗೆ ಅಕ್ಲೆ ಹೆಲ್ಪ್ ಮಲ್ಪಲೇ ಪನ್ಪಿನಂಚಿನ ನಿಕ್ಲು ಇಚ್ಚ ಪನಂದೆ ಮಲ್ತದಿನ ಮಸ್ತ್ ಹೆಲ್ಪ್ ಗೊತ್ತು ಇಂಚಿನ ಮಾತ ಮಲ್ತದಾರು ಐಕೆ ದಯ ಮಲ್ತದ ಬೊಂಬಾಟ್ ವೀಕ್ಷಕರು ಮತ್ತು ತೂಪಿನ ಚಾನಲ್ ತೂಪಿನ ವೀಕ್ಷಕರು ದಯ ಮಲ್ತದ ಬೊಂಬಾಟ್ ಸಿನಿಮಾದ ನಿಕ್ಲೆ ಪ್ರೋತ್ಸಾಹ ಕೊರಡು ಥ್ಯಾಂಕ್ ಯು ಸರ್ ವೀಕ್ಷಣೆ ಮಲ್ಪುನಕ್ಲೆಗ್ಲ ಮಾತಿರ್ಲ ಪ್ರೋತ್ಸಾಹ ಕೊರದು ನಿಕ್ಲೆಗೆ ದೇವರ ಇಟ್ಟೆ ಮಲ್ಪಾಡು ದೇವರ ನಟ್ವೆಯನ್ ನಿಕ್ಲೆಗೆ ಅವಲ ಎಂಕ ಎಕಡೆ ಶಬ್ದನೇ ಇಜ್ಜಿ ಎಂಕೆ ಆ ಒಂಜಿ ಹೆಲ್ಪ್ ಮಲ್ತದೆ ಅವರು ಬಂದ ಜನಕ್ಕಲ್ನ ದುಡ್ಡು ಸರ್ ಎಂಕುಲು ಜಸ್ಟ್ ಒಂಜಿ ಕಾರಣ ಮಾತ್ರ ಆಂಡ ನಿಕ್ಲು ಸೇತುವೆ ಅಂಡಲ್ಲ ಬ್ರಿಡ್ಜ್ ನಿಕ್ಲು ಆತಾರತ ಬ್ರಿಡ್ಜ್ ಅವು ನಿರ್ಣಯ ಸರ್ ಗೊತ್ತಿದ್ದ ಎಂಕ್ಲಿಗೆ ಎಂಕುಲು ಎಂಚ ಬೋಯ ದೇವರ ನಿರ್ಣಯ ಆಂಡ ನಿಕ್ಲು ದೇವರ ಕಂತಿನ ಬೇರೆ ಮಾಡ್ತಾರೆ ಆ ಸೇತುವೆ ಇಜ್ಜಿ ಬಂದಂಡ ಅಂಚಿ ಇಂಚಿ ಗೋಟಿಯರ್ನೇ ಸಾಧ್ಯ ಇಜ್ಜಿ ಅವಳು ಹೆಂಗೆ ಖುಷಿ ಇಲ್ಲ ಸರ್ ಈಗ ಹರೀಶ್ ಕಡಂದಲ್ಲ ಹೋದು ಹಾಸ್ಪಿಟಲ್ ಮಸ್ತ್ ಖುಷಿಯಾನ ಅಂಚೆನೆ ನಿಖಲ್ನ ತಂಡದ ನಿಖಲು ಸಹಕಾರ ಮಂತದ ಅಂದ್ ಬಂಡರು ಜನಕ್ಕೆ ಗೊತ್ತಿದ್ದಿ ಚಾಪಾರ್ಕ ತಂಡದ ಕಲಾವಿದಿರಲ್ಲ ಮಾತಾಡಲ ಸೇರಿದ್ ನಿಕ್ಕೊಂಜಿ ಅಮೌಂಟ್ ಅರೆಗೆ ಡೈರೆಕ್ಟ್ ಅಂದ್ ಎಂಕುಲು ಅಡ್ಡೆಗೆ ಹಾಸ್ಪಿಟಲ್ಗೆ ಪೋತಿ ಕೊನ್ನಿ ಒಂಜಿ ಎಡ್ಡೆ ಕೆಲಸ ಅವು ಕೊರಿಯಾ ಬಂದ್ರೆ ಇಜ್ಜಿ ದಯ ಬಂಡ ಕರ್ತವ್ಯ ಎಂಕಲ್ನ ಕಲಾವಿದರು ಒಂಜಿ ಕಷ್ಟ ಉಡುಪುನಾಗ ಕೊಡೋ ಕಲಾವಿದರ್ನಕ್ಲಿ ಸಹ ಎಂಕಲ್ನ ಮುಂದು ಬತ್ತವು ಒರಿಯ ಗೋರಿ ಆವಡೆ ಅವು ಕರ್ತವ್ಯ ಎಂಕಲನ ಎಂಕುಲು ಮಲ್ತಾ ಎಂಕುಲು ಕೊರಿಯಾ ಮನ್ಪಿನಾನೆ ಅತ್ತವು ಪ್ರತಿಯೊರಿಗಳು ಅಂಚಿನ ಕಲಾವಿದರ್ನಕ್ಲಿ ನಿಕುಲು ಈತ ಪೊರ್ಲುದ ಪ್ರೋತ್ಸಾಹ ಕೊರ್ಪಾರು ನಿಕುಲು ಆ ಸಹಾಯ ಮಲ್ಪವನ ಅಂಚಿನ ಒಂದು ನಿಕ್ಲು ಆ ಬ್ರಿಡ್ಜ್ ನಿಕ್ಲು ಸೇತುವೆ ಹತ್ತು ಬಂದಂಡೆ ಏರ್ಲ ಐಕೆ ಗೊತ್ತೇ ಪೂಜಿಗೆಲ್ಲ ಹೌದ ಅಂಚಿನ ಅಲ್ಪ ಬೊಮ್ಮ ನಿಕ್ಲು ಸೂರಜ್ ನಿಕ್ಲು ಮಾತೆಲ್ಲ ಅವನ್ನ
ಅಂಚಿನ ಒಂಜಿ ದೇವರ ಕೆಲಸ ಮಲ್ತಾರೆ ನಿಕ್ಲೆಗ್ ದೇವರ ಎಡ್ಡೆ ಮಲ್ಪಡೆ ಥ್ಯಾಂಕ್ ಯು ಸರ್ ನಿಕ್ಕೆ ಆಶೀರ್ವಾದ ಸ್ವಲ್ಪ ಮೇಲೆ ಖಂಡಿತ ಖಂಡಿತ ಸಹಿತ ಹೊರ್ತು ಸರ್ ಪಾತಿರಿಯರು ಸುದೀರ್ಘವಾದ ಮಸ್ತ್ ಮಸ್ತ್ ಖುಷಿ ಅನ್ ಸರ್ ಟೈಮ್ ಕೊರನೆಕ್ಕೆ ವಿಶೇಷವಾದ ಧನ್ಯವಾದ ಸರ್ ಎನ್ನಲ್ಲ ಸರ್ ಮೇಲು ಧನ್ಯವಾದ ಎಸ್ ನಿಖಿಲ್ ಈತ ಹೊರತು ತುಯಿನಾಚಿದ ತುಳು ರಂಗಭೂಮಿದ ಭೀಷ್ಮೇನ್ ಅರಿಗಿತ್ತೆ ಟೈಟಲ್ಲೇ ಉಂಡು ಬಟ್ ಆರ ಟೈಟಲ್ ನಾವೆಲ್ಲ ಯೂಸ್ ಮಾಡ್ಕೊಂಡಿದ್ದೀರಿ ಯಾನ್ ಬಂದ್ಪರ್ ಕರಿನ 56 ವರ್ಷದಿಂಚ ರಂಗಭೂಮಿಡು ಸುದೀರ್ಘವಾದ ಬೆನೊಂದುಲ್ಲೆರು ನಾನಾ ರೀತಿಯ ಪಾತ್ರಗಳನ್ನು ಮಂತದ್ದು ಜನಕ್ಕೆಲ್ಲ ಮೆಚ್ಚುಗೆ ಪಡೆಯಿನಂಚಿನ ಸದಾಶಿವ ಆಮೀನ್ ಸರ್ನ ಒಂಜಿ ಜೀವನದ ಬದುಕು ಜೀವನದ ಗಾತೆ ಮನಸ್ಸು ದಿಕ್ಕಿನ ಪಾತೆರ ಪ್ರತಿ ಒಂಜೆಲ್ಲ ಈ ಸಂದರ್ಶನದ ಪಂತೇರು ಬಹುಶಃ ಎಂಗಳ ಟೈಮ್ ಕಮ್ಮಿ ಇತ್ತು ನನ್ನ ಈ ಸೀಸನ್ಲು ಕುಡರಲ್ಲಿ ಎಂತಲ್ಲ ಜಾಸ್ತಿ ಪಾತೆ ಪೋನ ಪ್ರಯತ್ನಿಕಲು ಮನ್ಪುವ ಈ ವಿಡಿಯೋನ ಈತು ಪೊರ್ತು ನಿಕಲು ಆರಾಮ್ಸಿ ಇಲ್ಲಲ್ಲ ಕುಲ್ದು ಟಿವಿಡ ಮೊಬೈಲ್ಡ ತೂದು ಎಂಜಾಯ್ ಮಂತಂದುಲ್ಲಾರ ವಿಡಿಯೋ ಇಷ್ಟ ಆಗಿತ್ತು ನಾವು ವಿಡಿಯೋನ ಲೈಕ್ ಮನ್ಕುಲೆ ಅಂಚನೆ ಬುಡಂಜಿಯನ್ನ ಅನೌನ್ಸ್ಮೆಂಟ್ ಬಂದಾಗ ಇಂಕಿಲ್ 1 ಲಕ್ಷ ಸಬ್ಸ್ಕ್ರೈಬರ್ದ ಕೈ ತರಡುಲ್ಲ ನನ್ನ ಬೋರ್ಡ್ ಪುನಿ ಕೇವಲ 15,000 ಸಬ್ಸ್ಕ್ರೈಬರ್ಸ್ ಸೊ ವಿಡಿಯೋ ನಮ್ಮ ಮಸ್ತ್ ಜನ ತೂಪಾರು ಮಾತಾಡಿ ವೇಸಲ್ ಇಟ್ಟು ತೂಪಾರು ಫೋನ್ಲ ಮನ್ಪುವಾರು ಮೆಸೇಜ್ ಇಲ್ಲ ಮನ್ಪುವಾರು ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ಆಯ್ನಂತ ಬೇಗ ಇಂಕುಲು 1 ಲಕ್ಷ ಸಬ್ಸ್ಕ್ರೈಬರ್ನ ಮುಟ್ಟು ನಡೆಗೆ ನಿಕ್ಲ ಮಾತಾಡ್ನ ಸಹಕಾರ ಉಪ್ಪಾಡು ಬಂದು ಏನು ಈ ವಿಡಿಯೋ ನಿಡೆಗೆ ಎಂಡ್ ಬಂದೊಂದಿಲ್ಲ ಏನು ನೆಕ್ಸ್ಟ್ ವಿಡಿಯೋಡು ಕುಡಂಜಿ ಕಲಾವಿದರನೊಟ್ಟಿಗೆ ಹೋಮ್ ಟೂರ್ ಬುಕ್ಕ ಸಂದರ್ಶನದ ವಿಡಿಯೋದೊಟ್ಟಿಗೆ ನಿಖಿಲ ಎದುರು ಬೇಡ ಮುಟ್ಟ ನಿಖಿಲ ಮಾತಾಡ ಪ್ರೀತಿ ಇಪ್ಪಾಡು ನಮಸ್ಕಾರ ಈ ವಿಡಿಯೋದು ನಿಮಗೆ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಬಾಯ್ ಬಾಯ್